ಮಾತ ಒಂಜೇ ಪನ್ಪನ ಮನಸ್ಸು ಬದುಕದ ಕಡೆ ಮುಟ್ಟಲ ಒಪ್ಪೋಡು. ಮಾತಾ ಧರ್ಮದಕುಲು ಒಟ್ಟಿಗೆ ಇತ್ತಂಡ ಒಗ್ಗಟ್ಟಾಯರ ಸಾಧ್ಯ ಅಂದ್ ಕರಾವಳಿ ಬರವು ಸಂಸ್ಥೆನ ಗುರುಕಾರ್ಯರು ಗಣೇಶ್ ರಾವ್ ಪಂತೆರ. ಕುಡ್ಲದ ಪುರಭವನೋಡು 6 2018 2019ನೇ ಸಾಲದ ಸರ್ವ ಕಾಲೇಜ್ ವಿದ್ಯಾರ್ಥಿ ಸಂಘದ ಉದಿಪನ ಮಲ್ತದ ಪಾತೆರಿಯರ. ಕುಡ್ಲದ ಪುರಭವನುಡು ಸರ್ವ ಕಾಲೇಜ್ ವಿದ್ಯಾರ್ಥಿ ಸಂಘ 2018 2019ನೇ ಸಾಲಿಗೆ ಅಧಿಕಾರದಿತ್ತೊನ್ನ ಕಾರ್ಯಕ್ರಮನು ನಡಪಾದಿತ್ತಡ. ಕುಡ್ಲದ ಕರಾವಳಿ ಬರವು ಸಂಸ್ಥೆಲಿನ ಗುರ್ಕರ್ ಎಸ್ ಗಣೇಶ್ ರಾವ್ ಕಾರ್ಯಕ್ರಮನು ಉದಿಪನ ಮಲ್ತೆರ. ಸರ್ವ ಕಾಲೇಜ್ ವಿದ್ಯಾರ್ಥಿ ಸಂಘದ ಗುರ್ಕಾರ್ಯರು, ಪ್ರಧಾನ ಕಾರ್ಯಂತೆರು, ಒತ್ತು ಗುರ್ಕಾರ್ಲು ಇಂಚ ಪದಾಧಿಕಾರಿಗಳು ಅಧಿಕಾರದಿತ್ತೊಂದು ಪ್ರತಿಜ್ಞೆ ಮಲ್ತೆರ. ಪಿಯುಸಿ ಸರ್ವ ಕಾಲೇಜು ವಿದ್ಯಾರ್ಥಿ ಸಂಘದ ಕಾರ್ಯಾಧ್ಯಕ್ಷರಾಗಿ, ವರ್ಕಿಂಗ್ ಪ್ರೆಸಿಡೆಂಟ್ ಆಗಿ ಶಿವ ಸೋಹನ್ ಕಾರಂತ್, ಶಾರದಾ ಪಿಯು ಕಾಲೇಜ್, ಮ್ಯಾಂಗ್ಳೂರ್. ಸರ್ವ ಕಾಲೇಜು ವಿದ್ಯಾರ್ಥಿ ಸಂಘದ 2018-19ನೇ ಸಾಲಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕದ ಪದಾಧಿಕಾರಿಯಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವ 224 ಕಾಲೇಜಿನಲ್ಲಿರುವ ಎಲ್ಲ ವಿದ್ಯಾರ್ಥಿಗಳ ಪರವಾಗಿ ಅವರ ಸಮಸ್ಯೆಗೆ ಹೋರಾಡುತ್ತವೆಂದು ವಿದ್ಯಾರ್ಥಿ ಸಮುದಾಯದ ಮೇಲೆ ಪ್ರಮಾಣ ಮಾಡಿ ಪ್ರತಿಜ್ಞಾ ಸ್ವೀಕಾರ ಮಾಡ್ತಾ ಇದ್ದೇವೆ. बोलो भारत माता की! बोलो ಸರ್ವ ಕಾಲೇಜು ವಿದ್ಯಾರ್ಥಿ ಸಂಘಕ್ಕೆ! ಎಸ್ ಗಣೇಶ್ ರಾವ್ ಪಾತಿರ್ದು, ನಮ್ಮ ಮಾತ ಒಂಜೇಂದು ಪನ್ಪುನ ಮನಸ್ಸು ಬದುಕದ ಅಕೇರಿ ಮುಟ್ಟಲ ಒಪ್ಪೋಡು. ಮಾತಾ ಧರ್ಮದ ಕುಲು ಉಲ್ಲೇರ. ಅಂಚಾಂಡ ಮಾತ್ರ ಒಗ್ಗಟ್ಟಾಯರ ಸಾಧ್ಯ ಅನ್ ಪಂಡೇರ. ಸೃಜನಾತ್ಮಕವಾದ ಮತ್ತು ಸಕಾರಾತ್ಮಕವಾದ ಮತ್ತು ಧನಾತ್ಮಕವಾದ ಚಿಂತನೆಗಳಿಂದ ನಾವೆಲ್ಲರೂ ಒಂದು, ನಾವೆಲ್ಲರೂ ಬಂಧುಗಳು ಏನು ಕೂಡಿದ್ದೀರಿ, ಈ ಭಾವನೆ ಏನುಂಟು ಅದು ಜೀವನದ ಕೊನೆಯ ಉಸಿರಿರುವ ತನಕ ಇರಬೇಕು. ಇಲ್ಲಿ ಇವತ್ತು ನಮಗೆ ಹಿಂದೂ, ಮುಸ್ಲಿಂ, ಕ್ರಿಶ್ಚಿಯನ್ ಕಾಣುವುದಿಲ್ಲ, ಬಿಜೆಪಿ, ಕಾಂಗ್ರೆಸ್ಸು, ಜನತಾ ಕಾಣುವುದಿಲ್ಲ. ವೇದಿಕೆಯಲ್ಲಿ ಎಲ್ಲ ಪಕ್ಷದವರಿದ್ದಾರೆ. ನಾವೆಲ್ಲರೂ ಒಂದಾಗಿ ಕುಳಿತುಕೊಳ್ಳಿಕ್ಕೆ ಆಗ್ತದೆ, ಬಾಳ್ಲಿಕ್ಕೆ ಆಗ್ತದೆ. ಪ್ರೀತಿ, ವಿಶ್ವಾಸ, ಆದರ, ಅಭಿಮಾನದ ಮುಖಾಂತರ ಒಗ್ಗಟ್ಟಾಗಲಿಕ್ಕೆ ಆಗ್ತದೆ ಹೇಳುವಂಥ ಸಂದೇಶ ಉಂಟಲ್ಲ, ಆ ಸಂದೇಶದ ಹಿಂದೆ ಇರುವಂಥ ಸತ್ಯ ಉಂಟಲ್ಲ, ಮಾನವೀಯತೆ, ಅದಕ್ಕೆ ನಾನು ಎರಡು ಕೈಮುಗಿದು ನಮನಗಳನ್ನು ಸಲ್ಲಿಸ್ತೇನೆ. ಸಿನಿಮಾ ಕಲಾವಿದರ ಅರ್ಜುನ್ ಕಾಪಿಕಾಡ್ ಪಾತಿರ್ದು, ಸರ್ವ ಕಾಲೇಜ್ ವಿದ್ಯಾರ್ಥಿ ಸಂಘ ಎಡ್ಡೆಪ್ಪು ಬೈಕೇರು. ಚಲನಚಿತ್ರಗ್ ಒಂಜಿ ಇಂದೆಕೆ ಇತ್ತೆ ನಮ್ಮಂಜಿ ಪೂರೆಲ್ಲ ಸೇರ್ದು ಡ್ರಗ್ಸ್ ವಿರುದ್ಧ ಹೋರಾಟ ಮಂತೊಂದುಲ್ಲ. ಆಂಡ ಚಲನಚಿತ್ರ ಎಂಕಲ್ನ ಸೈಡ್ ಹಿಡ್ದು ಎಂಕುಲು ಮನ್ಪೆರೆ ಬಿದಾರ್ದಿಂದ ದಾದಂದ ಪಂಡ, ಎನ್ನ ಬರ್ಪಿನಂಚಿಂದ ಕುಡೊಂಜಿ ತುಳುನ ಸಿನಿಮಾ ಖಂಡಿತವಾದ್ಲ ಐತ ಬೇಸ್ಡ್, ಐತ ಡಿಸಡ್ವಾಂಟೇಜಸ್ ತೋಷ್ಪಾದ ಎಂಕುಲು ಒಂಜಿ ಸಿನಿಮಾ ಮಂತೊಂದುಲ್ಲ. ಸೊ ಎಂಕಲ್ನ ರೀತಿ ಹಿಡ್ದು ಆಪಿನಂಚಿಂದ ಎಂಕುಲು ಒಂಜಿ ಪ್ರಯತ್ನ ಬರೋಂದುಲ್ಲ ಆ ಸಿನಿಮಾ ಮುಖ ಮುಖ ಮುಖಾಂತರ.